ಸತ್ಯ. Hi guys, welcome back to my YouTube channel. ಇನ್ಯಾನು ಚಾರ್ಮಾಡಿ ಸೈಡ್ ಪೋಂದುಲ್ಲೆ ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ. ನನ್ನ ಬಸ್ ಫ್ರೀ ಅದ ಅಂಚ ನನ್ನ ಮಾತದಿಕ್ಕು ಪೋಪುನು ಫ್ರೀ ಮಂತದಿರತ್ತ. ಅಂಚ ನಡದೊಂದು ಪೋಡೆ. ಎನ್ನ ಗಾಡಿ ಪಂಡ ಟ್ರೀಟ್ಮೆಂಟ್ ಉಂಡು, ಹಾಸ್ಪಿಟಲ್ಡ್ ಉಂಡು. ಐಕ್ ಜ್ವರ ಬೈದಿನ ಅಂಚ ಅಂಚ. ಹಾಯ್, ಶಾಲೆಗ ಚಾನ್ಸ್. ಗೈಸ್, ಚಾರ್ಮಾಡಿಗ್ ಮಸ್ತ್ ಜನ ಪೋದಿಪ್ಪಾರು. ಯಾನ್ ಫಸ್ಟ್ ಟೈಮ್ ಪೋಂದಿಪ್ಪುನು. ಪಂಡ ಚಾರ್ಮಾಡಿ ಚಾರ್ಮಾಡಿ ಮಾತ ಪನೊಂದಿತ್ತೇರು. ಅಂಚ ಎಂಚೊಂಡು ಈ ಪ್ಲೇಸ್ ಪಂದ್ ತೂಕ ಪಂದ್ ಪೋಯಿನಿ. ಮುಲ್ಪ ಬತ್ತುನ ಮಸ್ತ್ ಕೂಲ್ ಆದುಂಡು ಪ್ಲೇಸ್. ಕೆಲವರಿಗೆ ಇಷ್ಟ ಅವು, ಮನಸ್ಸುಗ್ ಒಂಥರ ನೆಮ್ಮದಿ ಅವು ಇಡೆ ಬತ್ತುಂಡ. ಬೊಕ್ಕ ಏರಾಂಡಲ ಲಾಂಗ್ ಡ್ರೈವ್ ಪೋಪುನಕ್ಲು, ರೈಡಿಂಗ್ ಪೋಪುನಕ್ಲು ಚಾರ್ಮಾಡಿ ಪೋಪೆರ್. ತೂಪುನಂಚಿನ ದಾಲ ಇಜ್ಜಿ, ಆಂಡ ಪ್ಲೇಸ್ ಎಡ್ಡೆ ಉಂಡು. ಮುಲ್ಪದ ವಾತಾವರಣ ಮಾತ ಕೂಲಾದ್ ಅಂಚ ಕೆಲವರಿಗೆ ಇಷ್ಟ ಆವು. ಏರ್ ಮಾತ ಚಾರ್ಮಾಡಿ ಸೈಡ್ ದಕ್ಲೆನ ವೀಡಿಯೋಸ್ ತೂವೊಂದುಲ್ಲರ್, ಅಕ್ಲೆನ್ ಕಮೆಂಟ್ ಮನ್ಪುಲೆ. ಗೈಸ್, ನಮ್ಮ ಚಾರ್ಮಾಡಿಗೆ ಬತ್ತ. ಮುಲ್ಪ ಎನ್ನೊಟ್ಟಿಗೆ ಬೈದನಕ್ಲೆ ವೀಡಿಯೋಗೆ ತೂಪಾಯೆರ್ ಇಷ್ಟ ಇಜ್ಜಿ. ಅದಕ್ಕೋಸ್ಕರ ಎನ್ನ ಮಾತ್ರ ವೀಡಿಯೋ ಮಂತೊಂದಿದ್ದೆ. ಈ ಮುಲ್ಪ ಪ್ಲೇಸ್ ಮಸ್ತ್ ಸಖತ್ ಉಂಡು ಮಾರೆ. ಗೈಸ್, ಮೂಲು ಮಂಗನಕುಲು ತೂಲೆಗೆ ಬೋಯ್ ಪೋಯಿ ಅಪ್ಪ ಅಲ್ತುಲೆ. ದಾದ ಮುಲ್ಪ ದಾಲ ತೂ ತೂಪುನಂಚಿನ ದಾಲ ಇಜ್ಜಿ. ಒಂಜಿ ಗುಡ್ಡೆ ಉಂಡು, ಬೊಕ್ಕ ದಾದ ಉಂಡು, ಬೊಕ್ಕ ದಾಲ ಇಜ್ಜಿ. ಅಂಗಡಿ ಲೆಜ್ಜಿ, ಎಂಕ್ ಬಡ ಒಂದುಂಡು, ಆಂಡ ಅಂಗಡಿ ಲೆಜ್ಜಿ. ಮಂಗನಕ್ಲ ಅಂಡ ಏತ್ಲಲ್ಲ, ಮಂಗನಕ್ಲ ಎಂಕ್ಲ ಊರ್ಲ ತಿಕ್ಕುಂಡು, ಎಂಕ್ಲ ಇಲ್ಲಲ್ಲ ತಿಕ್ಕುಂಡು ಮಂಗನ. ಗೈಸ್, ಮುಲ್ಪರ್ದು ಎಂಕ್ಲ ಪೋಪ ಅಡ್ಬೇಕು ಓಡಬೇಕು ಗೊತ್ತುಚ್ಚು. ಐದು ಬೊಕ್ಕ ನಿಕ್ಲಿಗೆ ಅಂತ. ಗೈಸ್, ಎಂಕ್ ಹೋಟೆಲ್ ಬತ್ತ ಬಿರಿಯಾನಿ ತಿಂದ್ರೆ. ಇತ್ತೆ ಬಿರಿಯಾನಿ ತಿನ್ಪ. ಐದು ನಮ್ಮ ಮೀನು ಉಂಡು, ಮೀನು ಕಾಯಿ ಕೊಡ್ತೀರಿ, ಮೀನು ಫ್ರೈ ಮಾಡಿ. ಇದು ಉಜಿರೆದ ಬಿರಿಯಾನಿ. ಸೊ ದಾದ ಉಂಟು ತೂಕ ಸ್ಪೆಷಲ್. ಒಂದು ದಾದ ಉಂದು ಇಂಜಿನ ನೀರಲ್ಲಿ ಪುನ್ನೆಟ್ಟು ತೂಟ ಅಂತ ತಿಂದಿದ್ದು. ಉಜಿರೆದ ಬಿರಿಯಾನಿ ಮುಂಚೆ ಕೋರಿದಾನೆ ಪೀಸ್. ಏನು ತಿಂದದ್ದು ಬಂತೆ? ಕಬಾಬ್ ಬೋಡ. ನಂಗೆ ಖಾರ ಬೋಡು, ಖಾರ. ಪಾಡೋಣ. ರಡ್ಡು ತಿಂದು ರಡ್ಡು ಪೀಸ್ ಪಾಡುಂಡು. ಐಟಮ್ ಎಲ್ಲ ಸಂಗಡ. ನಂಗೆ ಕಬಾಬ್ ತಿಂತೀನಿ. ಉಪ್ಪು ಜಾಸ್ತಿ ಹಾಕಿದ್ದೀನಿ. ಇದರ ಬಗ್ಗೆ ದಾದ ಮನ್ಪುಣೆ ಉಂದು ಮೀನು ಆಯ್ತಾ? ಬುಧರೆ ಮೀನು ಇದು ತೋಟದ ಮೀನು ಕಣಿತ. ಗೈಸ್, ನಾವು ಅಲ್ಪ ತುಯರ್ ದಾಲೆಜ್ಜಾಂಡು. ಐಕ್ ಮುಲ್ಪ ಎರ್ಮೈ ಫಾಲ್ಸ್ ಬತ್ತ. ನೀರುಂಡು, ಎಂಕ್ಲೆಲ್ಲ ಇತ್ತು ನೀರು. ವಾವ್, ಮೀನಿಜ್ಜಿ, ಮೀನಿಜ್ಜಿ. ಒಂತೆ ಪುಣ್ ನೀರು. ಎಂಕ್ಲೆ ಬರ್ಪು ಜರ, ಬರ್ಪು ಜರ. ವಾವ್, ಜೋರು ಬರ್ಸ ಬೊಲ್ಲ ಬತ್ತಂಡೆ ಇಪ್ಪು ನೀರು ಇಜ್ಜಿಂಡೆ ಇಜ್ಜಿ. ನಾಯಿ ಉಂಡು ಆಯ್ತಾ? ಕಾರ್ ಬೇನೆ ಆತುಂಡು, ಅದನ್ನು ನಿಂಚುಂಡು ವ್ಯೂ. ಸೊ ಆಕಲಿ ದುಂಪು ಪೋಯೆರ್. ನಮಕ್ ವೀಡಿಯೋ ಅವಡತ್ತ, ಕಂಟೆಂಟ್ ಅವಡತ್ತ, ಎಂಚ ಪೋಪೆರ. ನಮಕ್ ಒಲ್ಪ ಕೊಂಡಲ್ಲ ಕಂಟೆಂಟ್ ಬಿಡ್ರೆ ಆಪುಜಿ. ಖಾಲಿ ಬತ್ತಂಡಲ್ಲ, ಏರ್ ವೀಡಿಯೋ ಬತ್ತಿಜಿಂಡಲ್ಲ, ನಮ್ಮ ಜೀವನನೇ ಇಟ್ಟೆ ಪೋಪುಂಡು. ಮುಲ್ಪ ತೂಪು ಇಲ್ಲಲ್ಲ ಕೇನೋಡು ಮಿತ್ತು ಬೋಡ ಓಲೊಲ್ಲೆ ತೊಂಬತ್ತೀರ. ನಾಲ್ಕು ಜನ ಬಟ್ಟು ಒಬ್ಬೋ ಪಿರ ಪೋಡ ಅಂದತ್ತ. ಇಂದೇ ನೀರು ಪೂರ ಅಂತೆ ಜಾಸ್ತಿ ಇಪ್ಪಡು ಅವಲುಂಡು. ಬರ್ತಾರೆ ಬಂಗ ಬಲ್ಲು. ಇಂಕ್ ದಾದ ತೋಟನೆ ತೋಜೊಂದುಂಡು. ಏ ಫಾಲ್ಸ್ ಬತ್ತಾ ಡ್ರೆಸ್ ಬಾತಂಬ ಇದು ನಾನು ಜೊತೆದ್ವೆ ಪೆತ್ತ ಪೂರ ಕಟ್ಟುದು ಮತ್ತೆ ಎಂಕ್ಲ ತಾರ್ಡಲೆಪ್ಪು ನೀರು ಒಂಜಿ ಪ್ಲೇಸ್ ತೂಕಂದು ಬತ್ತಿನ ತಂದೆ ಅಂಬ. ಹಾಯ್ ಏರ್ಲೆಜ್ಜೇರೇನ ಬ್ಲಾಗ್ ಈಗ ಪೆತ್ತಾಗ ಹಾಯ್ ಮನ್ ನಿಮ್ಮ ಬಚ್ಚಿದ್ ಬೋನ್ ನಡತ್ತು ಮೂಲು ವಿದ್ಯುತ್ ಆಪುಂಡಾ. ವಾವ್, ಕೆಲವೇ ನಂಬು ಏನು ಪೂರ ಪನ್ಪೇರು ವಿದ್ಯುತ್ ಆಪುಂಡು. ವಾವ್, ದಾಲೆಜ್ಜಿ ಒಂದು ಖಾಲಿ ನೀರಿಜ್ಜಿ, ಕಲ್ಲು ಮಾತ್ರ ತೋಚುಂಡು. ಬಾ ಇಂಚಾಂಡಲ ಎತ್ತನು ಮುಲ್ ಗಾಳಿ ಮಾತ್ರ ಬೈದು ಒಂದು ಪೂರ ಒಂದು ಆತನು. ವಾವ್, ಈರ್ತುಡೆ ನೀತು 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 ನಾನು ಸತ್ಯ. ನೀರು ಮಸ್ತ್ ಇಜ್ಜಿ ಒಂತೆ ಏನಾರ ಬರ್ತ. ವಾವ್, ಕಡೆ ಹೋಗ್ತಾ. ನಮ್ಮ ಮುಲ್ಬತ್ತವರ ಪೋಯಾ ಮಸ್ತ್ ನೀರಿತ್ತು ಆಮೇಲೆ ಮನೆಗೆ ಎರ್ಮೈ ಫಾಲ್ಸ್ ದಲ್ಪ ಪೋಂದಿಲ್ಲ. ಒಂದು ದಾದ ಗುಡ್ಡ ಮಾರೆ ಏರ್ಲ ಹೀರ್ಸ್ ಪಾಡೊಂದು ಒಂಜಿ ಬಾರೊಚ್ಚಾವ ಬಂಗಾಪು ಮಸ್ತ್. ವಾವ್, ಮತ್ತೆ ಏರಂದ್ರೆ ಇಂಚ ಏರ್ನಂದ್ರೆ ಇಲ್ಲಿ ಪನ್ನೆ ನಾನು ಬರ್ತಾ ಕೊರ್ದಾಸ್ ಬಿಡು ನೇರ ಹಿಂಗೆ ಹಿಂಗೆ ಉಂಡು. ಕಮ್. ಅಂಗಡಿ ಪಾಡುಡೆ ಇಂಕು ಮೆತ್ತ ಚರ್ಮುರಿದ ಇತ್ತೆ ಮಾತ್ರ ಚಲಂಗಿರುಂಡದ ಚರ್ಮುರಿ. ಅಬ್ಬಾ, ಯಾವಿಯೇ ಬಚ್ಚಿ. Hello bro. Hello bro. ಯಾನ್ ಸೈಡ್ ಉಂಡ. ದಾದಂಡು ಪಂಡ ದಾಲೆಜ್ಜಿ ಮೂಲು ಬತ್ತನಕ್ಕೆ ಮಾತ್ರ ಬಂಜಿ ತಿಂದಿದ್ದು ಬತ್ತಿದ್ದೀನಿ ಜೋರು ಬಡ ಮಿತ್ತು ಬಂದಾಗ ಅಂಚುಂಡು ಅಚ್ಚು. ತೂಪುನಂಚಿನ ದಾಲೆಜ್ಜಿ ಕಲ್ಲು ಆಯ್ಡ್ ಬೊಕ್ಕ ನೀರುಂಡು ಬೊಕ್ಕ ದಾಲುಂಡು ಮೀನು ಎಂಕನ ತೋಟಡು ಮೀನು ಆಂಡಲ ಉಂಡು ಮಾರೆ. ಛೇ, ಸ್ವಲ್ಪ ಬೇತು ಆಂಡಲ ಪ್ಲೇಸ್ ಇತ್ತು ನೀವು ಕಮೆಂಟ್ ಮಂತ್ಲಿ ಇತ್ತ ಪಾರಾಪು. ಗೈಸ್, ಎಂಕುಲು ಅಲ್ಪ ಎರ್ಮೈ ಫಾಲ್ಸ್ ಪೋದು ಎಂಕುಲು ಮುಲ್ಪ ತಿನರೆ ಬತ್ತ ಬಡ ಒಂದುಂಡು. ಐಕ್ ಬೊಕ್ಕ ನಿದ್ರೆ ಬರ್ಪುಂಡತ. ಐಕ್ ಕಾಫಿ ಇಚ್ಚದ ಮೂಲು. ಐಕ್ ದಾದಂಡಲ್ ತಿನ್ಕ ಬಂದು ಡೈರಿ ಡೇ ಕೆಫೆ ದಾದಂಡು ತುಕ ಸ್ಪೆಷಲ್ ಮುಲ್ಪ. ಬೆಳ್ತಂಗಡಿ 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 ಕಮ್ಮಿ ಬರ್ಪುಂಡು. ಏಪ ಗುರುವ ಏನಾರ ಮದಿಮೆ ಇತ್ತಂಡ ಮಾತ ವನಸು ನೆರೆ ಸಮಾಧಿ ನೆರೆ ಐದುಕ ದಾದ ಕೊರ್ಪೇರು ತುಕ. ವೆಯ್ಟ್, ನೆಟ್ ಓಲದಿತ್ತನು ದುಡ್ಡಿತ್ತಂಡ. ಯಾನೇ ಫಸ್ಟ್ ಟೇಸ್ಟ್ ಮತ್ತಂತೆ. ದುಡ್ಡು ಆಂಟಿ ಎಡ್ಡು. Wow. Hi, good morning guys. ಇನಿ ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ಇನಿ ಕಾಂಡೆ ಚಾಗ್ ಪೆಲಕೈದ ದೋಸೆ ಮಂತೊಂದುಲ್ಲೆ. ಬರ್ಸ ಬರೊಂದು ಇತ್ತಂಡು, ಇತ್ತೆ ಒಂತೆ ದೊಂಬುಂಡು. ನಿಕ್ಲೆ ಬರ್ಸ ಬತ್ತಂಡ ಇನಿ ತೋಟು ನೀರು ಮಾತ ಪೋಪುಂಡ ಐನ್ ತೂಪವೇನ್. ಬರ್ಸ ಬತ್ತಂಡ ಬೊಕ್ಕ ನಿಕ್ಲೆ ಅಲ್ಪದ ಮಾತ ವ್ಯೂ ಮೂಲ್ ತೂಪವೇನ್. ಪೆಲಕಾಯ್ದ ದೋಸೆ ಎಂಕ್ಲೆಗ್ ಕೆಲವರಿಗೆ ಇಷ್ಟ ಇಪ್ಪುಜಿ, ಎಂಕೆ ಇಷ್ಟ ಪೆಲಕಾಯ್ದ ದೋಸೆ. ತುಪ್ಪ ಪಾಡ್ದು ತಿನ್ನು. ಪೆಲಕಾಯ್ದ ದೋಸೆ ಮೈತು ಒಂದಿತ್ತೆ ಅತನ ವ್ಲಾಗ್ ಮಂತ ನಾನು. ಕಲರ್ ತುಲಿಗೆ ತುಪ್ಪ ಪಾಡ್ದು ಮುಚ್ಚಿಡ್ಬೇಕು. Wow guys, good evening. ಯಾನ್ ಬಯ್ಯ ಎಕಡೆ ಚೂರು ಬರ್ಸ ಬತ್ತಿತ್ತಂಡು. ಐಕೆ ಅನ್ ತೋಟದಂಚಿ ಬತ್ತೆ ಅಂಡ ಬರ್ಸ ಬತ್ತಿತ್ತಂಡ ಅಂಚೆ ತೋಟ ಮಾತ ಒಂಥರ ಕೂಲ್ ಆದಿತ್ತು, ನೆಮ್ಮದಿ ಆಪುಂಡು ಬತ್ತಂಡ ಮಾತ್ರ. ಉಮಿಲ್ ಒಂತೆ ಪೆಟ್ಟು ಪಾಡ್ಡು. ಐಕೆ ದಾದ ಅನ್ಪೆರಲ ಉಮಿಲ್ ಈ ಬರ್ಸಾಗ ಮಾತ ಜಾಸ್ತಿ ಆತ. ದಾದ ಅಂಡ ಪೆಲಕಾಯಿ ಮಾತ ಇತ್ತಂಡ ಮಸ್ತ್ ಇತ್ತು ಉಮಿಲ್ ತುಚ್ಚುಂಡು ಮಾಲ್. ಅವು ಪೂರ ನಮಕ್ ಅಭ್ಯಾಸ ಆತುಂಡು ಉಮಿಲ್ ತುಚ್ಚಿನ ಪೂರ. ಅಂಡ ಕೆಲವೊಂದು ಸರ್ತಿ ಜ್ವರ ಮಾತ ಬರ್ಪುಂಡು ಉಮಿಲ್ ತುಚ್ಚಿಂಡ. ಇತ್ತೆ ಪೂರ ಬೇತೆ ಬೇತೆ ಜ್ವರ ಮಾತ ಸ್ಟಾರ್ಟ್ ಆಪುಂಡತ ಉಮಿಲ್ ತುಚ್ಚಿನೆರ್ದಾದ್ರ. ಮುಲ್ಪ ಬರ್ಸ ಬತ್ತಂಡ ತೋಡೆ ನೀರು ಮಾತ ಏತ್ಲ ಪೋಪುಂಡು. ಐಡ್ದ್ ಬೊಕ್ಕ ಅಲ್ಪ ಪೂರ ಮಲ್ಲ ಮಲ್ಲ ತೋಡುಂಡು, ಐಟೆ ಪೂರ ಮಸ್ತ್ ನೀರು ಪೋಪುಂಡು. ಪಂಡ ಯಾನ್ ಕೋಡೆ ಎರ್ಮೈ ಫಾಲ್ಸ್ ಪೋಯತ. ಪಂಡ ಎನ್ನ ಅಭಿಪ್ರಾಯ ಪನ್ನಿ ಯಾನ್. ಕೆಲವರಿಗೆ ಇಷ್ಟ ಅವುಲು ನೀರು ಮಾತ ಮಸ್ತ್ ಉಂಡು ಒಂಜಿ ಕೆಲವರಿಗೆ ಮಾತ ಇಷ್ಟ ಆಪುಂಡು. ಪಂಡ ದೂರರ್ದು ಬತ್ತನಕ್ಲೆ ಮಾತ. ಎಂಕ್ಲು ಪಂಡ ಮೂಲು ಊರುಡು ಹಳ್ಳಿ ಡಿಪ್ಪುನತ ಎಂಕ್ಲು ಅಂಚಿನ ಮಾತ ತೂದಿಪ್ಪತ. ಅಂಚ ಎಂಕ್ಲೆಗ್ ಅವು ಆತ್ ಸಮಾಧಾನ ಆದಿಪ್ಪುಜಿ. ಅಂಚ ಪೋಪುನಕ್ಲು ಪೋಲಿ, ಇಷ್ಟ ಆಪುನಕ್ಲೆ ಆಪುಂಡು ಅಂಚ. ಬೊಕ ಯಾನ್ ಆ ಪ್ಲೇಸಿನ ತಿತ್ತು ಮಂತೆ ಮಿತ್ತು ಮಂತೆ ಕಮೆಂಟ್ ಪಾಡೊಡ್ಚಿ ಐಕ್ ಬನ್ನಿ. ಮುಲ್ಪ ತೂಲೆ ಕೆರೆಟ್ ನೀರು ಆತುಂಡು. ಮುರಾನಿ ಮಾತ ನೀರು ಇಜ್ಜಾಂಡ್, ಒಂಜಿ ರಡ್ಡ್ ದಿನ ಆಂಡ್. ಇತ್ತೆ ಕೆರೆಟ್ ಫುಲ್ಲು ನೀರು ಆತುಂಡು, ಬಚ್ಚಾವ್. ತೂಲೆ ಈವ್ನಿಂಗ್ದ ವಾತಾವರಣ ಇಂಚ ಉಂಡು. ವಾವ್, ಈವ್ನಿಂಗ್ದ ವಾತಾವರಣ ಎಡ್ಡೆ ಉಂಡು. ಅಂಡ ಉಮಿಲ್ ತುಚ್ಚೊಂದುಂಡು. ನನ ಇಲ್ಲಡೆ ಪೋನಾಗ ಸೋಕಾದಿಪ್ಪುನ ಅಂದ್ ಮಲ್ಲ ಇಜ್ಜಿ. ನೆಟೆ ಚೂರು ಬತ್ತುಂಡ ನಮ್ಮ ಮನಸ್ಸು ಪೂರ ಸರಿ ಇಜ್ಜಿನಂತೂ ಸರಿ ಆಪುಂಡು ಮನಸ್ಸು ಮಾತ. ಮನಸ್ಸು ಪಂಡ ಏಪಲ ಒಂಜಿ ಲೆಕ್ಕ ಇಪ್ಪುಜತ ನಮಕ್. ಅವು ಒಂಜೊಂಜಿ ಟೆನ್ಷನ್ ಇಪ್ಪುಂಡು. ಅಂಚ ನಮ ಚೂರು ತೋಟದಂಚ ಬತ್ತುಂಡ ಒಂಚೂರು ನೆಮ್ಮದಿ ಆಪುಂಡು. ಏಪಲ ನಮಕ್ ಬಾಕಿದಕ್ಲು ಅಂಚೆ ಇಂಚ ಪಂಡಲ ಈ ಪರಿಸರ ನಮನ್ ಏಪಲ ದೂರ ಮನ್ಪುಜಿ. ನಮ್ಮ ಇನ್ನು ಎಂಚ ತೂವನ್ನ ಅವು ಅಂಚೆನೆ ನಮಕ್ ಕೊರ್ಪುಂಡು. ನಮ್ಮ ಇನ್ನು ಮೋಕೆ ಮಂತಂಡ ಅವಲ ನಮಕ್ ಮೋಕೆ ಮನ್ಪುಂಡು. ಎಂದೊಂಜಿ ಕಲ್ಲು ತುಲೆ ನಾನು ಎಲ್ಲೇ ಇಪ್ಪುನಗರ ದಿಂಚುಂಡು ದಾಲಾತಿಜಿ ಅಜ್ಜೆರ್ನ ಕಾಲರ್ ದಿಂಚಿಲ ಉಂಡು ಪನೊಂದಿತ್ತೆರಂಚ ಯಾನ್ ತೂತಿನಿ ಮಾತ್ರ ಪುಟ್ಟುದಾಯಿ ಬುಕ್ಕ ಒಂತೆ ಮಲ್ಲಾಯಿ ಬುಕ್ಕ ತೂಯಿನಿ ನೆಟ್ಟು ಗೊಬ್ಬೆ ತಿನಿ ಮಾತ ಅಂಚ ಉಂಡು ಕಲ್ಲು ದಾಲಾತಿಜಿ ದಾಲಾಪುನಿ ಇಂಚ ಮಣ್ಣುದಾನ ಅತ್ತಾಗ ಆತೇನ ಚೂರು ಓವರ್ ಆಯ್ತ ಒತ್ತಿ ಎಪ್ಪುನಾಗ ಅಂಚೆನೆ ಪಜಿರ್ ಮಾತ ಬೈದುಂಡು ದೈ ನಟ್ಟುನೆಟ್ ಯಾನ್ ಪಂಡಿಜೆನ ಪೆಲಕಾಯಿ ಕುರಿ ಇಪ್ಪುನ ಉಮಿಲ್ ಬರ್ಪುನು ಪೆಲಕಾಯಿ ಕುರಿದನು ತುಕ ಪೆಲಕಾಯಿ ಎಂಚ ಕುರಿದಿನಿ ಶೇ ಮಲ್ಲ ಪೆಲಕಾಯಿ ಕುರಿದಿನ ದಾದ ಅನ್ಪುಂಡನ ದಾದ ಮಲ್ಪುಡ ಕಲಿಜ್ ಉಮಿಲ್ ತಿನ್ನನ್ ಪೂರ ತೇರಂಟೆ ಮಾತ ತಿನ್ಪುನ ತಿನ್ನಡ್ ಐಕ್ಲ ಬಂಜಿ ಜಿಂಜಾಡ್ ನರಮನೆಗೆ ಎಂತು ತಿಂದದ್ದು ಬೊಡ್ಡಿದ್ದೀನಿ ತೇರ್ಲ ತಿನ್ಪುಜೇರು ಪೆಲಕಾಯಿ ಅವು ತಿನ್ನಾಡು ಯಾನ್ ತಿನ್ಪೆ ಪೆಲಕಾಯಿ ಎಂಕಾಪುಂಡು ಪೆಲಕಾಯಿ ದಡ್ಡಿಯ ಅಂತ ನಮಕಿಷ್ಟ ಕೆಲವಡ ಕೇಂಡ ಮೀನು ನಿಕ್ಲೆ ಪೆಲಕಾಯಿ ಇಷ್ಟ ಉಂಡು ವ್ಯಾಕ್ ಮನ್ಪೇರು ದಾದ ಓಡೆ ಮುಟ್ಟ ಬತ್ತಿನ ಕಾಲ ಫಾಸ್ಟ್ ಫುಡ್ ಅಂಡ ಕೇನ್ಗೆ ನಿಕ್ಲು ಕೇನಾರ ದುಂಬೆ ಪನ್ಪೇರು ನಿಕಲ್ಡ ಎಂಕ್ ಅವು ಇಷ್ಟ ಎಂಕ್ ಚಿಲ್ಲಿ ಇಷ್ಟ ಐಬೊಕ ನೂಡಲ್ಸ್ ಇಷ್ಟ ಪೂರ ಪನ್ಪೇರು. ಉಂದು ಬಪ್ಪಂಗಾಯಿದ ಮರ ಬಪ್ಪಂಗಾಯಿ ಇಜ್ಜಿ ಇತ್ತೆ ಇತ್ತುಂಡಲ ಜೋರು ಬರ್ಸ ಬತ್ತಂಡ ಬೊಕ ತಿನಿಯರೆಲ ಆಪುಜಿ ಶೀತ ಆಪುಂಡು ಎಂಕ್ ದಾಲ ಆಪುಜಿ ಅಂದಿನ ಕೆಲವರಿಗೆ ಮತ್ತೆ ಶೀತ ಆಪುಂಡು ಬೇಗತ ಮುಲ್ಪ ಮಿತ್ತು ಬತ್ತೆ ನನ ಒಂಚೂರು ಕತ್ತಲೆ ಕತ್ತಲೆ ಆವೊಂದು ಪೋಪೆ ಇಲ್ಲಾಗ ಐಡ್ದ್ ಮುನಿಕ್ಲ ಒಂಜಿ ವಿಷಯ ಪನೋಡು ಒಂದೇನು ಒಂತೆ ಪಂಡ ಯಾನ್ ನಿಕ್ಲ ಮಾತ ವಿಷಯನ ಶೇರ್ ಮನ್ಪೆ ದಾನೆ ಎನ್ನಿಲ ಪನ್ಕಾಂದ್ ಇತ್ತೆ ದಾದ ಗೊತ್ತುಂಡೆ ಯಾನ್ ಇತ್ತೆ ಅಡೆ ಇಡೆ ಪೋಪೆ ಗೊತ್ತುಂಡು ನಿಕ್ಲೆ ಫಂಕ್ಷನ್ಸ್ ಪೋಪೆ ಓಡೆ ಫ್ರೆಂಡ್ ನಕ್ಲ್ನೊಟ್ಟಿಗೆ ಔಟ್ ಸೈಡಿಗೆ ಪೋಪೆ ಅಂಚ ಇಂಚ ಪೋಂದಿಪ್ಪುನಗ ಪಂಡ ಎನ್ನ ಒಂಜಿ ಇಂಚ ಸಂಬಂಧದಕ್ಲು ಪನೊಲಿ ಒಂಜಿ ಪೊಂಜೊವು ಪನ್ಕ ಆ ಪೊಂಜೊವು ಇತ್ತಿನಕ್ಲ್ಡ ಪೂರ ಬೇತೆ ಸಂಬಂಧದಕ್ಲ್ಡ ಕಾಲ್ ಮಂತುದು ಪೂರ ಪನ್ಪುಂಡು ಪಂಡ ಅಂಚೆ ಇಂಚ ಆಲ್ ಅಡೆ ಪೋಪಲ್ ಆಲ್ ಇಡೆ ಪೋಪಲ್ ಆಲ್ ಅಂಚ ಅಕ್ಲ್ನೊಟ್ಟಿಗೆ ಇಪ್ಪಲ್ ಆನುಲ್ನೊಟ್ಟಿಗೆ ಇಪ್ಪಲ್ ಗೊತ್ತಿಜ್ಜಿ ಈ ವಿಡಿಯೋನಕ್ಲು ತೂಪೆರೆ ಇಜ್ಜ ಪಂದ್ ಯಾನ್ ಇಂಚಿನ ಪನ್ಪುಂಡು ಪಂಡ ಯಾನ್ ಐನ್ ಒಯಿನ್ಲ ಕ್ಯಾರ್ ಮನ್ಪುಜಿ ದಾಯೆ ಪಂಡ ನಮ ತಪ್ಪು ಮಂತಿತ್ತುನ ಮಾತ್ರ ಅದು ಒರಿಯಾಗ ಪೋಡಿಯೋಡು ಯಾನ್ ಸರಿ ಸಾದಿಡ್ ಪೋಂದುಲ್ಲೆ ಎಂಕ್ ಎನ್ನ ಮಿತ್ತ್ ನಂಬಿಕೆ ಉಂಡು ಎನ್ನ ಇಲ್ಲಲ್ದಕ್ಲೆಗ್ ಎನ್ನ ಮಿತ್ತ್ ನಂಬಿಕೆ ಉಂಡು ಆ ನಂಬಿಕೆನ್ ಒರಿಪವೆಲ ಯಾನ್ ಮೊಕುಲು ಏರ ಪನೊಂದು ತಿರ್ಗುನು ಅಂಚೆ ಇಂಚ ಪಂದ್ ಐನ್ ಎಂಕ್ ಕ್ಯಾರೆ ಮನ್ಪುಜಿ ನಿಕ್ ಪಂಡ ಎಂಕ್ಲ ಇಲ್ಲಲ್ದಕ್ಲೆ ಇಜ್ಜಂದನ ಡೌಟು ಮಂಡೆ ಬೆಚ್ಚ ಪೂರ ಬಾಕಿದಕ್ಲೆಗ್ ಯಾನ್ ಎನ್ನ ದುಡ್ಡುಡು ಪೋಪುನು ಮಾರೆ ಎನ್ನ ದುಡ್ಡುಡು ಯಾನ್ ತಿನ್ಪುನು ಎನ್ನೆಲ್ಲಲೆ ಯಾನ್ ಇಪ್ಪುನು ಉಂದು ಬಾಕಿದಕ್ಲೆಗ್ ಯಾನ್ ಬಂಗ ಪಂಡ ದಾದ ಗೊತ್ತ ಒಂಜಿ ಪೊಣ್ಣು ಒರಿಯಾಗ ಮೆಸೇಜ್ ಮನ್ಪೆರೆ ಬಲ್ಲಿ ಒರಿಯಾಡ ಪಾತೆರ್ರೆ ಬಲ್ಲಿ ಒರಿಯನೊಟ್ಟಿಗೆ ಫೋಟೋ ದೆಪ್ಪೆರೆ ಬಲ್ಲಿ ಆಲ್ ಒಂಜಿ ವೇಳೆ ಬೇಲೆ ಗೋಡಾಂಡಲ ಇತ್ತೆ ಈ ಹಳ್ಳಿಡ್ ಇಪ್ಪುಂಡ ಇತ್ತೆ ಕುಡ್ಲ ಬೇಲೆ ಪೋಪುಂಡ ಅವ್ಲ ಬಲ್ಲಿ ಪಲ್ಲಿ ಅವು ಪೂರ ಪನೆರೆ ಸ್ಟಾರ್ಟ್ ಮನ್ಪೆರ್ ಪಂಡ ಆಲ್ ಸಾರಿ ಇಜ್ಜಲ್ ಉಂದು ಒಂಜಿ ವೇಳೆ ಏರ್ನೊಟ್ಟಿಗೆ ಆಂಡಲ ಔಟ್ ಸೈಡ್ ಪೋದಿತ್ತುಂಡ ಆಂಡ್ ಆಲ್ ಸಾರಿ ಇಜ್ಜಲ್ ಆಲ್ ಇಲ್ಲಲ್ದಕ್ನ ಮರ್ಯಾದೆ ದೆಪ್ಪೊಲು ಅಂಚ ಪೂರ ಪನೆರೆ ಸ್ಟಾರ್ಟ್ ಮನ್ಪೆರ್ ಅತ್ ನಮ ಮಾತ ಯೋಚನೆ ಮನ್ಪುವ ನಮಕ್ಲ ಒಂಜಿ ಇಲ್ಲಲ್ದಕ್ಲು ಪನ್ಪೆರ್ ಐಡ್ದ್ ಬೊಕ್ಕ ನಮಕ್ಲ ಒಂಜಿ ಸ್ವಂತ ಬುದ್ಧಿ ಉಂಡು ನಮ ಯೋಚನೆ ಮನ್ಪುವ ಮಾತೆನ್ನ ಪಂಡ ನಮ್ಮಲ ಒಂಜಿ ಲಿಮಿಟ್ ಇಪ್ಪುಂಡು ಐನ್ ನಮ ಏಪಲ ಕ್ರಾಸ್ ಮನ್ಪುಜ ಪಂಡ ಯಾನ್ ಏರೆಗ್ಲ ಪೋಡಿನಲ ಇಜ್ಜಿ ಯಾನ್ ಸಾರಿ ಸಾದಿಡ್ ಪೋಂದುಲ್ಲೆ ಬೊಕ್ಕ ಏರೆಗ್ ದಾಯೆ ಪೋಡಿಯೊಡು ನಮ ಅಂಚ ಪಂದ್ ಬೊರ್ಚನ್ನ ಮಾತ ಇಜ್ಜನ್ನ ಪೂರ ಪಂಡೇರ್ಂಡ ನಮಲ ತಾಳ್ಮೆ ದೆತೊನ್ನಾತ್ ದೆತೊನೊಲಿ ಅವಲ ಜಾಸ್ತಿ ಪನೆರೆ ಸ್ಟಾರ್ಟ್ ಮಂತುಂಡ ನಮಲ ಏಪಲ ಒಂಚೂರು ಅಕ್ಲೆ ಪನೊಡಾಪುಂಡು ಪಂಡ ಎಂಕ್ಲ ಸೈಯಡ್ ಸೈಯಡ್ ಅಂದ್ ಬುಡ್ದು ಉಡ್ಪುನಿ ಯಾನ್ ಎಂಕ್ ಕ್ಯಾರ್ ಮನ್ಪುಜಿ ಇಪ್ಪಡ್ ಅಕ್ಲು ಪನೊಂದು ಅವ್ಲೇ ಇಪ್ಪಡ್ ಯಾನ್ ಪೋಂದೆಪ್ಪೆ ತುಂಬುಂದು ಆತೆ ಇಂದು ಎಂಕ್ ಮಾತ್ರ ಅತ್ತ್ ಏತೋ ಜನ ಗರ್ಲ್ಸ್ ನಕ್ಲೆಗ್ಲ ಇಪ್ಪುಂಡು ಪಂಡ ಇಲ್ಲಲ್ದಕ್ಲೆಗ್ ಇಜ್ಜಂದ ಮಂಡೆ ಬೆಚ್ಚ ಊರ್ದಕ್ಲೆ ಇಪ್ಪುಂಡು ಆಲ್ ಒಂಜಿ ದಿಕ್ಕುಡು ಕುಡ್ಲ ಬೇಲೆ ಪೋಪಲ ಆಂಡ ಆಲ್ ಸಾರಿ ಇಜ್ಜಲ್ ಪನೆರೆ ಸ್ಟಾರ್ಟ್ ಮನ್ಪೆರ್ ಎಂಚಿನ ಪೂರ ಯೋಚನೆ ಮನ್ಪೆರ್ ಎಂಕ್ ಗೊತ್ತಾಪುಜಿ ಎಂಕ್ ಇತ್ತೆ ಎಂಕ್ ಓ ಪ್ರಮೋಷನ್ ಬರಡ್ ಐಡ್ ಬೊಕ್ಕ ಓಡೆ ಔಟ್ ಸೈಡ್ ಪೋಪುಂಡಲ ಯಾನ್ ಸಾವಿರ ಸರ್ತಿ ಯೋಚನೆ ಮನ್ಪೆ ದಾಯೆ ಪಂಡ ನಮಕ್ ಸ್ವಂತ ಬುದ್ಧಿ ಉಂಡತ ಐಕ್ ದಾಯೆ ಪಂಡ ಇತ್ತೆದ ಕಾಲ ನಿಕ್ಲೆ ಗೊತ್ತುಂಡು ಇತ್ತೆದ ಕಾಲ ಪಂಡ ಎಡ್ಡೆನ್ನಕ್ಲೆ ಬೆಲೆನೇ ಇಜ್ಜಿ ನಮ ಒವ್ವೇ ವಿಷಯನ್ಲಾತೆ ಒಂಜೊಂಜಿ ಪಜ್ಜೆ ದೀನಾಗಲ ಮಸ್ತ್ ಜಾಗ್ರತೆ ದೀವೊಡಾಪುಂಡು ಪ್ರತಿಯೊಂಜೆಲ ನಮ ಯೋಚನೆ ಮನ್ಪೊಡಾಪುಂಡು ಅಂಚೆನೆ ಯಾಲ್ನ ಒವ್ವೇ ವಿಷಯ ಇತ್ತುಂಡಲ ಯಾನ್ ಥಿಂಕ್ ಮನ್ಪೆ ಫಸ್ಟ್ ನಿಕ್ಲ್ ಕಮೆಂಟ್ ಪಾಡ್ನಗಲ ಅಂಚೆನೆ ಒಟ್ಟಾರೆ ಕಮೆಂಟ್ ಪಾಡೊಡ್ಚಿ ಯಾನ್ ಆತೆ ಪನೆರಿತ್ತೀನಿ ನನ ಇಲ್ಲಡೆ ಪೋಡು ಬೊಕ್ಕ ನಿಕ್ಲ್ ಮಸ್ತ್ ಜನ ಎಂಕ್ ಮುರಾನಿ ದಿಂಚಿ ಕೇಂದುಲ್ಲರ್ ಮಾರೆ ಡಾಲಿ ವ್ಲಾಗರ್ನ ವ್ಲಾಗ್ ಉಂಡು ಆರ್ ಓಲ್ಲೇರು ಬೊಕ್ಕೊಂಜಿ ಒರ್ತಿ ಕಮೆಂಟ್ ಪಾಡ್ದಿನಿ ನಿಕ್ಲೆ ಗೊತ್ತುಂಡ ಡಾಲಿ ವ್ಲಾಗರ್ನ ಇಲ್ಲಡೆ ಪೋದು ರಡ್ಡ್ ಸರ್ತಿ ಒನಸ್ ಮಲ್ತ್ ಬೈದ ಅರೆಗ್ ದಾದಾತುಂಡು ಪನೆರೆ ಆಪುಜ ಪಂದ್ ಆರ್ ಯೂಟ್ಯೂಬ್ ಡೇ ಪಾಡ್ದೇರ್ ಪಂಡ ಒಂತೆ ದಿನ ವೀಡಿಯೋ ಪಾಡ್ರೆ ಆಪುಜಿ ಎಲ್ಲಂಜಿ ಪಾಡುವೆ ಅಂದ್ ಅಂಚಾದಾದ್ರ ಪಿರ ಎನ್ನಡ ಕೇನ್ ಯಾನ್ ಪಂಡ ಯಾನೆ ದಾದಾಂಡಲ ಅರೆಗ್ ಮಂತ್ನ ಲೆಕ್ಕ ಕಮೆಂಟ್ ಪಾಡುವರ್ ನಿಕ್ಲು ಮಸ್ತ್ ಜನ. ಹುಷಾರುಲ್ಲೇರ್ ಆರ್, ಒಂತೆ ದಿನದ ಬೊಕ್ಕ ವ್ಲಾಗ್ ಪಾಡುವೆರ್. ಪಂಡ ಏಪಲ ಒಂಜೇ ಲೆಕ್ಕ ಇಪ್ಪುಜಿ ಸಿಚುವೇಶನ್. ಪಂಡ ಎನ್ನಲಾತೆ ಆರ್ನಲಾತೆ. ಪಂಡ ಅರೆಗ್ ದಾದಾಂಡಲ ಪ್ರಾಬ್ಲಮ್ ಆಂಡ ಗ್ಯಾರಂಟಿ ಯಾನ್ ಬುಡ್ದು ಪಾಡ್ಜಿ. ಒಂತೆ ದಿನ ಆಯಿ ಬೊಕ್ಕ ವೀಡಿಯೋ ಪಾಡುವೆರ್. ನಿಕ್ಲು ತೂಲೆ ಆಯಿ ಬೊಕ್ಕ. ದಾದಾಂಡಲ ವಿಷಯ ಇತ್ತಂಡ ಆರ್ ವ್ಲಾಗ್ ಶೇರ್ ಮನ್ಪೆರ್, ನಿಕ್ಲೆಗ್ ಗೊತ್ತಾಪುಂಡು. ಅಂಚೆನೆ ಇನಿತ ವ್ಲಾಗ್ ಈತೆ ಯಾನ್ ಎನ್ ಮನ್ಪೆ. ಇಲ್ಲಡೆ ಪೋಡ್ನನ. ಬಾಯ್.